ఆ టైం నికుల్ జాయిన్ అయిన టైం చడ్డీ పాడు ఇస్తారా ಚಡ್ಡಿ ಹೊಲ್ಸಿ ಚಡ್ಡಿ ಪಾಡು ಉಳ್ಳಾಯ್ತು ಅಂಚತ್ತು ಆಫ್ ಆಫ್ ಚಡ್ಡಿ ಚಡ್ಡಿ ಯೂನಿಫಾರ್ಮ್ ಇತ್ತಲ್ಲ ಅವು ಪೊಲೀಸ್ ತಕ್ಲೆ ನಂಗೆ ಇದ್ದಾನೆ ಅಬ್ಬಗ ಯಾನ್ ಯಾನ್ ಎಲ್ಲಿ ಒಪ್ಪನಾಗ ಎಂಕಲ್ ಪೋಸ್ಟ್ ಮ್ಯಾನ್ ಎಂಕಲ್ ಇಲ್ಲ ಬರಬಹುದು ಈತ ಮಲ್ಲ ಚಡ್ಡಿ ಇತ್ತು ಅವು ಹೆಚ್ಚು ನಮ್ಮ ಸೈಜ್ ನೆನಪಿದ್ದ ಪಾಡೊಂದು ಬೈದಿನ ದಾನ ಎಂಕಲ್ ಏಟ್ ಅಂಚೊಚ್ಚು ಎಂಕಲ್ ಪ್ಯಾಂಟ್ ಇರು ಸುರುಡ್ ದಿಂಚೆ ಪ್ಯಾಂಟ್ ಚಡ್ಡಿ ಪಾಡ್ಗೆ ಎನ್ನ ಅಮ್ಮೇರು ಅವು ಯಾರನ ಟೈಮ್ ಉಡು ಎನ್ನ ಅಮ್ಮೇರು ಆ ಚಡ್ಡಿ ಪಾಡ್ದಿನ ಇತ್ತಲ್ಲ ಆ ಚಡ್ಡಿಯಿಂದ ಎತ್ತೀತೇರು ಶೋಕೇಸ್ ಉಂಡಾ ಅಂದ್ ಶೋಕೇಸ್ ಉಂಡ ಪರಿದಿನ ಬಕ್ ಪಾಡ್ರೆ ಅಪ್ಪಿಯೋತೆ ನಾಟಕ ಒಬ್ಬರ ಡಿಮಾಂಡ್ ಹೋಯ್ತು ಅಂದ ಅವ ಮತ್ತೆ ಏರ್ಲಿಕ್ಕೆ ಅಂಚ ಮತ್ತು ಸರ್ಕಾರದ ಉದ್ಯೋಗದ ಡ್ರೆಸ್ಸನ್ನು ಮತ್ತು ಕಾಮಿಡಿ ಮನ್ಪರಿಗೆ ಜೊತೆ ಅಂಚ ಎಂಕಲ್ ಅವು ದೇತಿನ ಒಂದು ಅಮ್ಮೇರನ್ನ ನೆನಪು ಓ ಚಡ್ಡಿಂದು ನನಗೆ ನೆನಪು ಓ ಅಮ್ಮೇರ ಚಡ್ಡಿಂದು ಓ ಗೇಟ್ ಪಾಡು ನಾಯಿಗಳಿವೆ ಎಚ್ಚರಿಕೆಯಿಂದ ಆಯ್ತು ಪುನಃ ಮಣಿ ಪುನಃ ಯಾನೊಂದಿನ ನಾಯಿ ಇಜ್ಜಿ ಬಂದು ಸೀದಾ ಉಳಾಯ್పోతే ನಿಜವಾದ ನಾಯಿ ಇಜ್ಜಾನು ಅಪ್ಪಗ ನಮ್ಮ ಗೇರ್ದೊಳ್ಳೆ ಎನ್ನು ನಿಜ ಉಳ ಎತ್ತಿನಗಲ ಅವು ಎಂದಾಯ್ಜ ಈ ಮಂಡೆ ಇಜ್ಜಿ ಕೆಲವು ನಾಯಿಗಳಿವೆ ಎಚ್ಚರಿಕೆಯಿಂದ ಬೋರ್ಡ್ ಬಾಡ್ನು ಉಳೈಟ್ ನಾಯಿ ಜನವಲ್ಲಿ పొడిగట్టవును అది అత్ ఉంచి పనులే ఇంక బోర్డు పాండ ఈర్నంచి తినకులు పోస్ట్ మ్యాన్ నకులు పోదు ಒಂಜಿ ಮನಿ ಆರ್ಡರ್ ಇತ್ತಂದ ಒಂಜಿ ಟೆಲಿಗ್ರಾಮ್ ಇತ್ತನ ಕೊರ್ಪಿನೆಂಚ ಅವು ಯಾಕೆ ಅರ್ಥ ಆಪು ఒక ಕೆಲವರು ಮತ್ತೆ ಗೇಟ್ ಬಾಕ್ಸ್ ಪಾಡ್ಬೇಡು ಎಲಿಮಿಂದ ಬಾಕ್ಸ್ ఒక ಪೈಪ್ ಉಂಡು ಪೈಪ್ ತೊಲೆ ಇಂಚ ಪಾಡ್ದು ಬಾರೆ ಅಂಚಾಲ ಈರ ಒಪ್ಪರ ಪಾಡ್ದು ಒಪ್ಪರ ಕೆಲವು ಸರಿ ಪಾಡ್ದು ಬೊಕ ಇದು ಈತ ಇರು ಇಲ್ಲ ಇಲ್ಲ ಕಾಗಜಿದ ಕಾಗದ ಬಟವಾಡೆ ಮಲ್ಪೋರ ಅವು ಇಲ್ಲಕ್ಕೆ ಕೊಣೋದು ಕೈಟೇ ಕೊರಡಾಪುಣ ಅತ್ ಕೆಲವು ಸರ್ತಿ ಒಂದೇ ತರಿಗಡ ಮಲ್ತದು ಅಲ್ಪ ಅಲ್ಪ ಅಂಗಡಿ ಹಿಡಿದಿಪಿನಿ ಅಲ್ಪ ದಿಪಿನಿ ಶಾಲೆ ಹಿಡಿದಿಪಿನಿ ಅವು ಬರ ಉಂಡದ ಉಂಡು ಸುರುಟು ಮತ್ತೆ ಭಯಂಕರ ಇತ್ತೇನೆ ಇತ್ತ ಮತ್ತೆ ಸಾಧ್ಯ ಆತನತ್ತೆ ದುಂಬು ಓಣಿ ವರ್ಕು ಗುಡ್ಡೆ ನಡತು ಬೋಡು ಅಲ್ಪ ಉಪ್ಪು ಅಡ್ಡಿ ಇಲ್ಲ ಅಡೆ ಪೋಡು ನಾನು 1.5 ಕಿಲೋಮೀಟರ್ ನಡಪುಡಣ್ಣ ನಮ್ಮ 1.5 ಕಿಲೋಮೀಟರ್ ಅಡೆ ನಡತದ್ದು ಪಿರ ಬಣ್ಣಗ ಕಿಲೋಮೀಟರ್ ಮೂಜಾಯ್ತ ಅವು ಜನಕ್ಕೂ ಗೊತ್ತುಂಡ ಅವಾಗ ಎಂಕಲ್ ತಾತ ಅನ್ಪುಣಿಗೆಂಡ ಅಲ್ಪ ಮೇಯ್ನ್ ಜಂಕ್ಷನ್ ಅಲ್ಪ ಅಂಗಟ್ಟು ಕಾಕಜಿ ಕುಡಿದು ದಯಪಂಡ ಸಾಮಾನ್ಗೆ ಅಡಿಗೆ ಅರ್ಪೇನ ಅವಾಗ ಎಲ್ಲ ಪುಟ್ಟು 23 ಅಂಚವನು ನೇ ಸರಸಕ್ಕ ಒಂಜಿ ಕಾಕಜಿ ಉಂಡು ಕೊರಲೇನು ಅಲ್ಲೇ ಮೀನಕ್ಕ ಒಂಜಿ ರಿಜಿಸ್ಟರ್ ಬೈದು ಅವು ಕೊರಲೇನು ಅಂಚ ಪಣದು ಅಗಳು ಕೊನಪಿರು ನಾನು ಕೈ ದೆಕ್ಕರೆತ್ತಿನ ಮಸಾಲೆ ದೋಸೆ ಬುಡ್ಚಿ ಬಾಯ್ಡ್ ಬರ್ಪಿನಿ ಕೈ ದಕ್ಕುಂಡು ಬುಡ್ಚಿ ಮಸಾಲೆ ದೋಸೆ ಬಕ್ಕ ಬರ್ಕೊಂಡು ಇರ್ನ ಸ್ಟಾಪೇ కొంచెం మోనేడు పట్ట పసజ్జి పాప పాప కొంచెం అదే అప్ప మసాలా దోశ పంతే కొంచెం ಬೇಕಲ್ಲಿ எங்க கூலி தடைப்பு மசாலா தோசை எத்தனை ஒட்டிக்கு போகணும் உங்க காலி ಅಂಚ ಓಕೆ ಕತ್ತಲೆಗಳ ಬೋಲಿ ದೈನಿಕ ಟೆಲಿಗ್ರಾಮ್ ಮುಂಡು ಬಂಡಾನು ಕತೆ ಪೊಲೀಸ್ ಮ್ಯಾನ್ ಕ್ಲಿಯರ್ ಉಂತಾರೆ ಜೊತೆ ಅಂಚಬೋದು ಅಲೇನಿ ఒక లాస్ట్ మధ్య ಓ ಅಂಚ ಒಂದಿನ ತೆಗೆದು ಬುರ್ನಿ ಎಂಕಲ್ ಎಂಚ ಎಂಕಲ್ ಗುಯದ ದಂಡಿರು ಬರೀ ಟುಕುಲು ತಿತ್ತಾತ ಅಪ್ಪಗೆ ಪದ್ಯ ಕೊಂಡಿದ್ನು ಎಲ್ಲೆಲ್ಲೂ ನೋಡಲಿ ನಿನ್ನನ್ನೇ ಕಾಣುವೆ ನಾನು ಪಂಡದು ಬುಲ್ಕಂದು ಗೋಯ್ಲು ಬಿಡ್ಲೆ ഭയങ്കര കോമഡി അല്ലേ അവേ പൊടുത്തുകല്ല അമ്മേര് പത്തിനേട്ടാണ് ഇജിനാണ് എന്നാണ് ലാസ്റ്റ് ഡേറ്റ് പോസ്റ്റുലഞ്ചി സ്ഥാവലഞ്ചി ಅಲ್ಲ ಅಮ್ಮೆ ಪತ್ತದು ಎನ್ನನ್ನು ತೀರ್ಥ ಆ ಜನ ನೀರು ಲಾಗಿಂಡು ಆ ಜನ ತೀರ್ಥ ಬರ್ದು ಎನ್ನನ್ನು ಬಟ್ಟಿಟ್ಟು ಮಿತ್ತಿಕೊಂಡು ಇದ್ದೀನಿ ಬರ್ರಿ ಕೋರಿಗಂತಿ ಲೆಕ್ಕ ಬಟ್ಟಿಟ್ಟು ಮಿತ್ತಿಗಂತ ಒಕ್ಕ ಕಕ್ಕಾದೆ ನೀರು ಬರ್ದು ಹೋಗ್ತೀನಿ ನಾನು ಎಲ್ಲ ಪೋಸ್ಟ್ ದಾನಿದ ಕಾಕಾಜಿ ಪೂರ ಆಯ್ತು ನೀರು ಐಟ್ ಪೂರ ನೀರು ಡೇ ಪೂರ ಕೆಲವು ಲಾಸ್ ಮಾಡ್ತಾರೆ ಇದು ಪಕ್ಕ ಮನದನ್ನು ದುಂಬು ಬಾರ್ದ ಇನ್ನು ಕೊಡ್ತೀನಿ ಗೊತ್ತು